ಪಾರ್ದನ ನೆತ್ತ ಪಾರ್ದನನ್ನು ಮಸ್ತ್ ವಿಶ್ಲೇಷಣೆ ಮಲ್ಪುನಾತ್ ಗೇನ ಎಂಕಿಜ್ಜಿ ಕಲ್ಪಾರ್ತಿ ಆಯ್ ನಿರ್ಧಾರ ಒಂದಾತ್ ವಿಷಯನು ತೆರಿಯನ್ ನಿರ್ಧಾರ ಈ ಪಾರ್ದನ ಇಂಚ ಉಪ್ಪು ಉಂಡು ಪನ್ನ ಎನ್ನ ಮಟ್ಟಡು ಯಾನೊಂಚೂರು ತೆರಿದಿನೇನು ಪನ್ಪೆ. ಡಾಕ್ಟರ್ KM ರಾಘವ ನಂಬಿಯಾರ್ ಸರ್ ಬರೆತಿನ ಪಡವುದಪ್ಪನ ಪಾರ್ದನ ಅನುವಾದ ಸಾಹಿತ್ಯ. ತುಳುನಾಡದ ಭೂತಾರಾಧನೆ ಪುಲೆಕ್ಕನೆ ಕೇರಳಡು ಇಪ್ಪುನ ಆಚರಣೆ ತೇಯಂ. ಮೂಲತಃ ಮಲಯಾಳ ದಿಪ್ಪುನ ಮರಕ್ಕಲತ್ತಂ ಪುದಾರ್ದ ದೈವದ ಪಾಡ್ದನ. ಮರಕ್ಕಲತ್ತಂ ಪಂಡ ಮರಕ್ಕಲಂ ಪನ್ಪಿನ ಶಬ್ದ ಒಂಜಿ ದ್ರಾವಿಡ ನೆತ್ತ ಅರ್ಥ ಕಡಲ್ ಒಂದು ಕಪ್ಪಲು ಪಂಡದು ಪಡವು ಒಂದು ಪಂದು ಐಟ್ ಬತ್ತಿನ ಅಮ್ಮನೆ ಮರಕ್ಕಲತ್ತಮ್ಮ ಪಡವುದ ಅಪ್ಪೆ ಎಂದು. ಈ ಪಾಡ್ದನ ಇಡೀ ಒಂಜಿ ದೈವದ ಕಥಾನಕನ್ ಪನ್ಪುಂಡು ಐನು ಮಲಯಾಳಂಲ ತುಳುಟ್ಲ ಬರಿ ಬರಿಟೆ ಕೊರ್ದು ಒಂಜಿ ಮಲಯಾಳಂ ತೈಯಂದ ಪರಿಚಯಾತ್ಮಕನ ನಮ್ಮ ಭಾಗನು ಕೊರಿನವು ಸರ್ನ ಒಂಜಿ ವಿಶೇಷವಾಯಿನ ಒಂದು ಪಾಡ್ದನನ್ನು ಅರ್ಥ ಮಲ್ಪರಗೋಸ್ಕರ ಮಲಯಾಳಂ ದೊಟ್ಟಿಗೆ ತುಳು ಅನುವಾದ ಕೊರ್ದು ಐತ ಬರೀಟ್ ಪುಟತ ತಿರ್ತಡು ತುಳು ಸಂವಾದಿ ಶಬ್ದಗಳನ್ನು ಕೊಡ್ತೀರು ಪಣ ಮಿತ್ತಡು ಕಷ್ಟ ಪುನ ನೆನ್ನು ತಿರ್ತು ತೂದು ಅರ್ಥ ಮಂತನುಲಿ ಬೊಕ್ಕ ಕಥೆನ ಅರ್ಥೈಸರೆ ಪಾಡ್ದನದ ಸಾರಾಂಶ ಕಥೆನು ಸುರುಕು ಬರೆತಿನವು ಇಡೀ ಪಾಡ್ದನ ಓದರೆ ಸುಲಭ ಆಪು ಲೆಕ್ಕ ಮಲ್ತಿನವು ಬಾರಿ ಒಂಜಿ ಎಡ್ಡೆದ ವಿಷಯ. ಈ ಪಾಡ್ದನಡು ಕಡಲದ ಬ್ಯಾರದ ಬಗ್ಗೆ ಅವಳು ಜನಕ್ಲೆಡು ನಡಪುನ ವ್ಯವಹಾರ ಕಡಲದ ಸಂಸ್ಕೃತಿನು ಒಂಜಿ ಪಾಡ್ದನಡು ವಿವೇಚನೆ ಮಲ್ತಿನ ರೀತಿ ವಿಶಿಷ್ಟವಾಯಿನ ಒಂದು ಪಂದ ತೆರೆಯಲಿ. ಒಂದು ಅರೆಕಣ್ಣು ಬುಲಾದು ಅರೆಕಣ್ಣು ಬುಡುಪಾದು ಬರೆಯರೆ ಶಿವನಡಿಯೇ ಎನ್ಮ ಪಟ್ನಡು ಎನ್ಮ ಬಗೆ ಪೊಸಕೋಡಿ ಬರೆದು ತೀರ್ಪಾಯರೆ ಈ ಸಾಲಲಿನ ತೂನಗ ಒಂದೊಂದು ಬಜಿ ಅನುವಾದ ಅತ್ತು ನಿಜವಾಯಿನ ಒಂಜಿ ಪುನರ್ಸೃಷ್ಟಿ ಐತ ಗೇಯತೆ ಲಯತ್ವ ತುಳುಕು ಒಂದೊಂದು ಶಬ್ದವನ್ನು ಉಂಡು ಮಲ್ತಿನ ಚಾತುರ್ಮೆನು ಈ ಪಾಡ್ದನೋಡು ತೆರೆಯನೋಲಿ. ಹೆಚ್ಚಾದ ಪಾಡ್ದನೋಡು ಕುಲಕಸಬುದ ಬಗ್ಗೆ ಮಾಹಿತಿ ತಿಕ್ಕುವ ಪಡವುದಪ್ಪೆನ ಪಾಡ್ದನೋಡು ಹೆಚ್ಚು ಸೂಕ್ಷ್ಮವಾಯಿನ ವಿಚಾರಲು ಬೈದಂಡು ಅಪಗದ ಕಾಲದ ಕುಲಕಸುಬು ಗಲಸೊಂದಿತ್ತನ ವಸ್ತು ಪರಿಕರದ ಮಾಹಿತಿ ನನ್ಕು ತಿಕ್ಕೊಂಡು ಒಂಜಿ ಜನಾಂಗದ ಸಾಮಾಜಿಕ ಬೊಕ್ಕ ಸಾಂಸ್ಕೃತಿಕ ಪರಿಚಯನು ಈ ಪಾಡ್ದನೋಡು ತೆರೆಯನೋಲಿ. ತುಳು ಜಾನಪದ ಸಂಸ್ಕೃತಿ ಲೆಕ್ಕನೆ ಪೊಣ್ಣಗ ತಿಕ್ಕುನ ಪ್ರಾಮುಖ್ಯತೆಯನ್ನು ನೆಟ್ ತೂವೋಲಿ ಆಲ್ ದೈವ ಕನ್ನಿಕಾಲ್ ಪನ್ಪಿನಾಲ ಆಲ್ ರಾಮಾಯಣ ಮಹಾಭಾರತ ಭಾಗವತಲೇನು ಬರೆದು ಕಲ್ಪುನ ಗುರುಕ್ಲಿರ್ದು ಮಂತ್ರೋಪದೇಶದೆತ್ತೊಂದು ಸಾಧನೆ ಮಲ್ಪುನವೇನು ಕಡಲಿನ ಪೊಣ್ಣನ ರೀತಿ ತೂಪಿನ ಪಂಡ ಮೂಲು ಕಡಲ್ದ ನೀರಿಡ ದೈವ ಕನ್ನಿಕುಲು ಇಂಚ ಪನ್ಪೇರು ಕಡಲ್ ಯಾನ್ಲ ಪೊಣ್ಣು ಕಡಲ್ ದಿಪ್ಪಿ ಈಲ ಪೊಣ್ಣು ಪಂದು ಬೇಡುನೇನು ಈ ಸಂದರ್ಭಡು ನಮ್ಮ ತೂವಲಿ ಅಂಚನೆ ಆಲ್ ದೈವ ಕುಚ್ಚಿಲ್ನು ಪಡವುಡು ಅಮ್ಮೆರೆಗೆ ಗೊತ್ತುದಂತೆ ಬೇಲೆ ದಕ್ಕಲೆಡ ಮಲ್ಪವು ನಾವು ದೈವತ್ವದ ನೆಲೆಕ್ಕೆ ಸೇರುನ ದುಂಬವರಿಪನು ಗ್ರಹಿಕೆನು ವಿಶೇಷವಾದ ಮೂಲು ತೂವಲಿ ಅಂಚನೆ ಅಕೇರಿಗಾದ ಸಮಯಾವಕಾಶ ಕಮಿಟಿ ನಿರ್ಧಾರ ಅಕೇರಿಗಾದ ಪನ್ನಡಾಯಿನ ವಿಷಯ ಪಂಡ ಡಾಕ್ಟರ್ ರಾಘವ ನಂಬಿಯಾರ್ ಇಂಚಿತ್ನ ಒಂಜಿ ಅರ್ಥಪೂರ್ಣ ಅನುವಾದ ಸಾಹಿತ್ಯ ಪಾಡ್ದನು ನಮಕ್ ತುಳುವೆರೆಗು ಐತ ಪೊಲಬು ಮಲ್ತದ್ದು ಕುರ್ನ ಹೊಸ ಗೇನದ ಗುಂಡನು ತೋಜಾಯಿನ ಮಾಮಲ್ಲ ಕೆಲಸ ಅರೆಗು ನಮ್ಮನ ತುಳುವೆರ್ನ ಸಾರ ಸಾರ ಸೊಲ್ಮೇಲು ಸರ್ ಪಂಡೇರು ಒಂಜಿ ಸಂಸ್ಕೃತಿ ಅವಳು ಬುಳೆಯೊಡೊಂದು ಅಂಡ ಈಗ ಭೌಗೋಳಿಕ ಪರಿಸರ ಮಸ್ತ್ ಪ್ರಭಾವ ಬೂರುಣುದು ನಾ ಸುದೇ ತಾಮೇಟ್ ಇತ್ತಿನ ಒಂಜಿ ಸಂಸ್ಕೃತಿ ಅಂಡ ಈ ಮೇಟ್ ಇತ್ತಿನಕಲ್ನ ಒಂಜಿ ನಮ್ಮ ತುಳುನಾಡದ ಬೊಕ್ಕ ಕೇರಳದ ಸಂಸ್ಕೃತಿ ಒಂಜೇ ರೀತಿ ಈ ಪೋಯರೆ ಮುಖ್ಯವಾದ ಕರಾವಳಿಯ ಪ್ರದೇಶ ಬಂದು ನಮ್ಮ ಸಮುದ್ರದ ಬರೀಟಿತ್ತಿನವು ಮುಖ್ಯ ಕಾರಣ ಅದಪ್ಪು ಈ ಭೌಗೋಳಿಕ ಪ್ರದೇಶದ ಪ್ರಭಾವ ತುಳುವೇರ್ನ ಬೊಕ್ಕ ಈ ಒಂದು ನಡೆದವರ ಅವು ಭಾಷಿಕ ನೆಲೆಟ್ಟು ರಾಜ್ಯ ಬೇತ ಅಂಡಲ ಆ ಪ್ರಭಾವ ಐತ ಮೀತು ತೋಜಿದ್ ಬರ್ಪುಡು ಅಂಚನೆ ತುಳುನಾಡದ ಅಳಿಯ ಕಟ್ಟು ಪನ್ಪೇರು ನಿಜವಾದ ಅಳಿಯ ಕಟ್ಟತ್ತು ಮಾತೃ ವರುತ್ತ ಪೊಣ್ಣ ವರುತ್ತ ಇಂಚಿನ ಕಟ್ಟುಂಡ ಆ ನೆಟ್ ಪ್ರಾಮುಖ್ಯತೆ ಉಂಡು ಸರ್ ನೆಟ್ ನಂಗೆ ಕೊಡ್ತಿನ ಪಡವುದಪ್ಪೆನ ಪಾಡ್ದ ನೋಡ್ಲ ಆ ಪೊಣ್ಣು ಮರಕ್ಕಲತ್ತಮ್ಮ ಪನ್ಪುನ ಕನ್ಯೆ ಇಟ್ಟು ಬರ್ಪುನ ಪೊಣ್ಣು ಒಂಜಿ ಮರಮಕ್ಕತ್ತಾಯೋ ಪನ್ಪುನ ಕಟ್ಟಿರ್ದು ಬೈದಿನಾಲು ಪಂಡ ಮದಿಮೇಡರ ಅಡ್ಡ ವಿಧಾನ ಉಂಡು ಒಂಜಿ ಪುರುಷ ಒಂದು ಮಕ್ಕಳ ಕಟ್ಟದ ಮೂಲಕ ಮದಿಮೆ ಆಪುನವು ಬೊಕ್ಕ ರಡ್ನೆ ತಾವು ಕೈ ಪತ್ತಾವು ನಾವು ನಮ್ಮ ತುಳುನಾಡೆಲ್ಲ ಇತ್ತಿ ನಾವು ಆ ಒಂದೇನು ಐಟು ಕೈ ಪತ್ತಾವನ ಕ್ರಮದ ಮೂಲಕ ಆ ಬೊಕ್ಕ ಆ ಪೊಣ್ಣು ಆ ಮೂಲದಾಲು ಪನ್ಪುನವು ಬೊಕ್ಕ ಬತ್ತುಂಡು ಮಾತೃ ಪ್ರಧಾನ ವ್ಯವಸ್ಥೆ ಪನ್ಪುನವು ತುಳುನಾಡೆಲ್ಲ ನಂಗೆ ಭೂತಳ ಪಾಂಡ್ಯನ ಮೂಲಕ
ಅವು ಚಾಲ್ತಿಗೆ ಬತ್ತನು ಅಂತ ಪನ್ಪ ಅವು ಇಟ್ಲ ತುಲೆ ಆ ಪಡ ಒಂದು ಬೇರೆದನಕ್ಕೆ ಜಪ್ಪುನಗ ಅವಳೊಂಜಿ ದೈವದ ಉಲ್ಲೇಖ ಆಪುಂಡು ನರಬಲಿ ಕೊರಡು ಪನ್ಪನ ಅವಳು ಕೇಂದು ಬರ್ಪುಂಡು ಅವಳೊಂಜಿ ದೈವದ ಉಲ್ಲೇಖ ಉಂಡು ಅಂಚಿನ ಮೂಲಂಚಿನ ಆ ಒಂಜಿ ನಂಬಲಿಗೆ ನಂಗೆ ನಮ್ಮ ತೂಪನಂಚಿನ ಸಾಮೀಪ್ಯತೆ ಮಸ್ತ್ ತೂವಲಿ ಪಂಡ ಈ ಅನುವಾದದ ಮೂಲಕ ಆ ಅಕ್ಕಲ್ನ ಉಪ್ಪುನ ತಯ್ಯಂದ ಬೊಕ್ಕ ನಮ್ಮ ಭೂತಾರಾಧನೆದ ನಡುಟು ಉಪ್ಪುನಂಚಿನ ಸಂಬಂಧ ಬೊಕ್ಕ ಜನಕ್ಕಲ್ನ ನಡುಟು ಜೀವನಡು ಉಪ್ಪುನಂಚಿನ ಸಂಬಂಧನು ನಮ್ಮ ತುಯರೆ ನೆಟ್ ಸಾಧ್ಯ ಆಪುಂಡು ಅಂಚಿನ ವಣ್ಣಾನ್ ಪನ್ಪುನಂಚಿನ ಈ ಕಟ್ಟುನಕಲ್ನ ಈ ಭೂತಾರಾಧನೆ ಮಲ್ಪುನಕಲ್ನ ತೈವ್ಯ ಒಂದು ಪಾರ್ಧನದ ಒಂದು ಆರಾಧನೆ ಮಲ್ಪುನಕಲ್ನ ಬಗ್ಗೆ ನೆಟ್ಟು ನಂಗೆ ತೆರೆದು ಬರ್ಪುಂಡು ಬಹುಶಃ ಜಯಲಕ್ಷ್ಮಿ ಪಲ್ನೆಕನೆ ಒಂಜಿ ಬರೀ ಅನುವಾದ ಆದಿಜ್ಜಿ ಒಂಜಿ ಗೇಯತೆ ಐಟೊಂಜಿ ಸಂಸ್ಕೃತಿ ಒಂದು ಪೂರ ಆರಕನೆಯರ ಮಸ್ತ್ ಪ್ರಭಾವ ಮಲ್ದಿರು ಬೊಕ್ಕೊಂಜಿ ದಾದ ಬಂಡ ಕಾರ್ಲದ ತುಳು ನೆಟ್ಟು ಬೈದನು ಬೌದುಂಡು ಇಂಚಿನ ಪುರ ನಮ್ಮ ಕಾರ್ಲಡ ತುಳು ಸಾದಿ ಅವು ಬಹುಶಃ ಆ ಪ್ರಾದೇಶಿಕತೆದ ಅಂಚಿನ ಸಾಹಿತ್ಯನೇ ಬರೋಡು ತುಳುಟ್ಟು ವಾ ಪ್ರದೇಶಡು ಉಲ್ಲೇರ ಅಂಚಿನ ಸಾಹಿತ್ಯನೇ ಬರೋಡು ಪನ್ಪುನ ನೆಟ್ಟು ಇಂಚಿನ ಒಂಜಿ ಸಾಹಿತ್ಯ ಬೈದನು ಅಂಚಾದ ಒಂದೊಂಜಿ ನಂಗೆ ಅರೆಗು ಮಲಯಾಳ ಬೊಕ್ಕ ತುಳುತ ಮಿತ್ತು ಹಿಡಿತ ಇತ್ತಿನ ಹಿಡ್ದಾವರ ಒಂದೊಂಜಿ ಸರಳವಾದ ಬತ್ತನು ನಂಕೊಂಜಿ ಮಸ್ತ್ ಉಪಯೋಗ ಆಂಡು ಒಂಜಿ ಎಡ್ಡ ಸಂಸ್ಕೃತಿ ರಡ್ಡೆಲ್ಲ ನಮ್ಮ ಅರ್ಥ ಮಲ್ತೊಂಡ್ರೆ ಸರಿಯಾಂಡು ಇಂಚಿನ ಒಂಜಿ ಮಲ್ಲ ಕೃತಿನಿ ಕೊರ್ನೆಂಚಿನ ಸೆರಗ ಸೊಲ್ಮೆ ಸಂದ ಒಂದು ಎನ್ನ ಪಾತ್ರ ಅವಕಾಶಗ ಅದು ಸೊಲ್ಮೆ